ಯಾನ್ ಚಂದ್ರಿಕಾ ಅನ್ನಪೂರ್ಣೆ ಕಿಚನ್ ಗ್ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಇನಿ ನಮ ಬಿರಿಯಾನಿ ಎಂಚ ಮಲ್ಪೊನೊಂದು ಅನ್ನಪೂರ್ಣೆ ಕಿಚನ್ ಡ್ ತೂಕ. ಅವ್ಲ ನಮ ಬಿರಿಯಾನಿ ಪೌಡರ್ ಪಾಡಂದೆ ಇಲ್ಲಲೇ ಒಂಜಿ ಮಸಾಲ ರೆಡಿ ಮಲ್ತುದು ರೆಸ್ಟೋರೆಂಟ್ ಸ್ಟೈಲ್ ಬಿರಿಯಾನಿ ಎಂಚ ಮಲ್ಪೊನು ತೂಕ ಬಲೆ ಅನ್ನಪೂರ್ಣೆ ಕಿಚನ್ ಡ್. ಇತ್ತೆ ಮೂಲಿಯಾನು 1 ಕೆಜಿ ಅರಿ ದೊತೊಂದೆ ಬಾಸುಮತಿ ರೈಸ್ ಉಂದು. ಉಂದೆನ್ ನಮ ಒಂಜಿ ಅರ್ಧ ಗಂಟೆ ಬೊದುಲ್ಪ ದೀವೊಡು. ತುಲೆ ಇತ್ತೆ ಒಂತೆ ನೀರ್ ಪಾಡ್ದು ಅವೆನ್ ಬೊದುಲಿಯರೆ ಬುಡೊಡು. ಒಂಜಿ ಅರ್ಧ ಗಂಟೆ ಬೊದುಲಂಡ ಶೋಕಾದ್ ನಮ್ಮ ಉನ್ಪು ಶೋಕ್ ಬರ್ಪುಂಡು. ಉದ್ದ ಉದ್ದಾದ್ ಶೋಕ್ ಪದ್ರ ಪದ್ರಾದ್ ಶೋಕ್ ಬರ್ಪುಂಡು. ತುಲೆ ಉಂದೆನ್ ಇತ್ತೆ ನಮ್ಮ ಒಂಜಿ ಅರ್ಧ ಗಂಟೆ ಇಂಚ ಚೂರು ಮಿಕ್ಸ್ ಮಲ್ಪೊಡು. ದಾಯೆ ಪಂಡ ಅರಿ ಅಲ್ಪ ಅಲ್ಪ ಗಿಟ್ಟೆ ಕಟ್ಟುಂಡು ನಮ್ಮ ನೀರ್ ಪಾಡ್ನೆ ಕೂಡ್ಲೆ. ಐಕ್ ನಮ್ಮ ಚೂರು ಇಂಚ ಮಿಕ್ಸ್ ಮಲ್ತುದು ಅರ್ಧ ಗಂಟೆ ಮುಚ್ಚಳ ಮುಚ್ಚಿದ್ ಬುಡ್ಕ. ಬೊಕ್ಕ ನೆಕ್ಸ್ಟ್ ನೆಕ್ ದಾದ ಬೋಡೊಂದು ತೂಕ. ನಿಗುಲು ಖಂಡಿತ ಕಡೆ ಮುಟ ಸ್ಕಿಪ್ ಮಲ್ಪಂದೆ ತೂಲೆ. ಇತ್ತೆ ಯಾನ್ ತುಲೆ ಮುಲ್ಪ 1 ಕೆಜಿ ಕೋರಿ ದೆತೊಂದೆ ಬ್ರಾಯ್ಲರ್. ಉಂದೆನ್ ಶೋಕು ಲುಂಬುದು ಕೊಣತ್ತೆ. ಇತ್ತೆ ನಮ್ಮ ನೆಕ್ ಫಸ್ಟ್ಗ್ 1 ಚಮಚದಾತ್ ಉಪ್ಪು ಪಾಡ್ಗ. 1 ಚಮಚ ಉಪ್ಪು ಬೊಕ್ಕ ಬೋಡಂಡ ಪಾಡೊನೊಲಿ. ಇತ್ತೆ ಮುಲ್ಪ ಬೊಕ್ಕ ಮಂಜಲ್ದ ಪೊಡಿ ಪಾಡಿಯೆ. ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ 1 ಸ್ಪೂನ್ ದಾತ್. ಬೊಕ್ಕ ಒಂದು ಕೊಜಪ್ಪು, ಕೊಜಪ್ಪು ಪಂಡ ಕರ್ಡ್ ದಯಿ ಪನ್ಪೆರ್. ಉಂದೆನ್ ನಮ್ಮ ಶೋಕು ಮಿಕ್ಸ್ ಮಲ್ತುದು ಉಂದೆಲ್ಲ ನಮ್ಮ ಮ್ಯಾರಿನೇಟ್ ಆವರೆ ಬುಡ್ಕ. ಅಂಚಿಡ್ ಅರಿಲ ಬೊದುಲ್ಯರೆ ಪಾಡ್ದದಿಯ ಒಂಜಿ ಅರ್ಧ ಗಂಟೆ ನೀರಿಡ್ ಪಾಡ್ದಿಯ. ಬೊಕ್ಕ ಈ ಕೋರಿಲ ಅಂಚನೆ ಒಂದು ನಮ್ಮ ಮಸಾಲ ರೆಡಿ ಆನೆಟ ಒಂದು ಅಂಚನೆ ಮ್ಯಾರಿನೇಟ್ ಆವಡ್. ಉಂದೆಲ್ಲ ಸೈಡ್ ದೀಕ. ಇತ್ತೆ ತುಲೆ ಒಂಜಿ ಗ್ಯಾಸ್ ಗೆ ಒಂಜಿ ಪ್ಯಾನ್ ದಿಯ. ನೆಕ್ ಮಸಾಲ ನಮ್ಮ ಇಲ್ಲಡೆ ರೆಡಿ ಮಲ್ಪುನು ಅಂಚ. ಮುಲ್ಪ ತುಲೆ ಯಾನ್ ನೆಯ್ಯಿ ಪಾಡಿಯೆ. ಒಂಜಿ 2 ಸ್ಪೂನ್ ದಾತ್ ನೆಯ್ಯಿ ಪಾಡಿಯೆ. ಐಕಿತ್ತ ತುಲೆ ಮೂಲೆನ ಚಕ್ಕೆ 2 ಏಲಕ್ಕಿ ಬೊಕ್ಕ ಒಂದು ಚಕ್ರಿ ಫೂಲು ಲವಂಗ ಐನೆರ್ದ ಆಜಿ ಒಂದು ಜಾಯಿಫಲ್ದ ತುಂಡು ಒಂಜಿ ಒಂತೆ ಎಡ್ಡೆ ಮುಂಚಿ ಬೊಕ್ಕ ಬಡಿ ಸೊಪ್ಪು ಒಂದು ಈತೆನ್ ಪಾಡ್ದು ಚೂರು ಫ್ರೈ ಮಲ್ಪುಗ. ನಿಗುಲು ಲೋ ಫ್ಲೇಮ್ಡೆ ಫ್ರೈ ಮಲ್ಪಲೆ ಆಯ್ನಾತ್. ಇಜ್ಜಿಂಡ ನಮ್ಮ ಮಸಾಲದ ಪರಿಮಳ ಪೋಪುಂಡು. ತುಲೆ ಇತ್ತೆ ಒಂಜಿ ಏಳೆನ್ಮ ಕೆಂಪು ಮುಂಚಿ ಪಾಡಿಯೆ. ಒಂದು ಕಲರ್ ಶೋಕ್ ಬರ್ಪುಂಡು. ಐಕ್ ಕೆಂಪು ಮುಂಚಿ ಪಾಡ್ನಿ. ನಮ್ಮ ಬಿರಿಯಾನಿದ ಕಲರ್ ಸೂಪರ್ ಆದ್ ಬರ್ಪುಂಡು ನೆಟ್. ತುಲೆ ಉಂದೆಲ್ಲ ಶೋಕಿಂಚ ಚೂರು ಫ್ರೈ ಮಲ್ಪೊಡು. ಅವೆಡ್ ಬೊಕ್ಕ ಜೀರಿಗೆ 1 ಚಮಚದಾತ್ ಜೀರಿಗೆ ಪಾಡಿಯೆ. ಅವೆಲ್ಲ ಅಂಚನೆ ಚೂರು ಫ್ರೈ ಮಲ್ಪುಗ. ಯಾನ್ ಲೋ ಫ್ಲೇಮೇ ದೀತೆ. ಲೋ ಫ್ಲೇಮ್ಡ್ ಫ್ರೈ ಮಲ್ತಂಡ ನಮ್ಮ ಮಸಾಲೆ ಎಡ್ಡೆ ಕಮ್ಮೆನ ಬರ್ಪುಂಡು ಕರ್ಂಚುಜಿ. ಇತ್ತೆ ನೆಕ್ಸ್ಟ್ ನೆಕ್ ಕೊತ್ತಂಬರಿ ಒಂಜಿ 3 ಸ್ಪೂನ್ ದಾತ್ ಕೊತ್ತಂಬರಿ ಪಾಡಿಯೆ. ಉಂದೆಲ್ಲ ಅಂಚನೆ ಫ್ರೈ ಮಲ್ಪೊಡು. ಇತ್ತೆ ನಮದುಲೆ ಒಂಜಿ ಪಲಾವ್ ಇರೆ ಉಂದೆಲ್ಲ ಕಟ್ ಮಲ್ತದ ಪಾಡಿಯೆ. ಇಂಚನೆ ಚೂರು ಫ್ರೈ ಮಲ್ಪುಗ. ಇತ್ತೆ ಒಂದು ಘಮ್ಮಂದು ಕಮ್ಮೆನ ಬರೋನುಂಡು. ನಮ ಗೊತ್ತಾಪುಂಡು ಅಪಗ ಯಾವು ಉಂದೆನೊಂಜಿ ಪ್ಲೇಟಿಗೆ ನಮ ದೆತ್ತಿ ಓನ್ಗ. ಇತ್ತೆ ಅವೇ ಪ್ಯಾನ್ಗೆ ಯಾನ್ ಒಂತೆ ನೆಯ್ಯಿ ಪಾಡುವೆ ತುಲೆ. ಒಂಜಿ 4 ಸ್ಪೂನ್ ದಾತ್ ನೆಯ್ಯಿ ಪಾಡಿಯೆ. ಇತ್ತೆ ನಮ್ಮ ನೆಕ್ಸ್ಟ್ ನೆಕ್ ನೀರುಳ್ಳಿ ಒಂಜಿ 4 ನೀರುಳ್ಳಿ ಹದೋತ ಮಲ್ಲ ಅತ್ ಮಲ್ಲ ನೀರುಳ್ಳಿ ಆಂಡ ಮೂಜಿ ಆವು. ಒಂದು ಹದೋತ 4 ನೀರುಳ್ಳಿ ಕಟ್ ಮಲ್ತದು ಪಾಡಿಯೆ. ಉಂದು ನಮಕ್ brown colour fry ಆವೊಡು. ತುಲೆ ಇಂಚನೆ ಒಂತೆ ಬ್ರೌನ್ ಕಲರ್ ಆನೆಟ ಫ್ರೈ ಮಲ್ತೆ ಅಂತುಲೆ. ಇತ್ತೆ ನಮ ನೆಕ್ಸ್ಟ್ ನೆಕ್ ಕಾಯಿ ಮುಂಚಿ ಒಂಜಿ ಆಜಿ ಕಾಯಿ ಮುಂಚಿ ಪಾಡಿಯೆ ಯಾನ್. ನಿಕುಲು ಖಾರ ನಿಕ್ಲು ಏತ್ ಬೋಡ ಆತ್ ತೂದು ಪಾಡೊನ್ಲೆ. ಮುಲ್ಪನ ಆಜಿ ಕಾಯಿ ಮುಂಚಿ ಪಾಡಿಯೆ. ಉಂದೆನ್ ಒಂಜಿ 2 ನಿಮಿಷ ನಮ ಇಂಚನೆ ಫ್ರೈ ಮಲ್ಪುಗ. ಇತ್ತೆ ನಮ ನೆಕ್ಸ್ಟ್ ನೆಕ್ ಕೊತ್ತಂಬರಿ ಸೊಪ್ಪು ತುಲೆ ಒಂಜಿ ಅರ್ಧ ಕಪ್ ಆವು. ಎನ್ನ ಕೈಟ್ ಒಂಜಿ ಪುಂಡಿ ಆವು ಆತ್. ಕೊತ್ತಂಬರಿ ಸೊಪ್ಪು ಪಾಡಿಯೆ. ಅವೇನೊಂಜಿ 2 ನಿಮಿಷ ಚೂರು ಬಾಡಂಡೆ ಅವು ನೇಟ್. ಅವೆಡ್ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಏತೈತೋಣ ಅದೇ ಪುದೀನ ಸೊಪ್ಪುಲ ಪಾಡ್ದು ಸೇಮ್ ಅಂಚನೆ ಫ್ರೈ ಮಲ್ಪುಗ. ಉಂದು ಇತ್ತೆ ಇಂಚ ಫ್ರೈ ಮಲ್ಪುನೆಡ್ದಾತ್ರ ನಮ್ಮ Masala ಮಸ್ತ್ ಒಂಜಿ ಟೇಸ್ಟ್ ಆದ್ಲ ಅಂಚನೆ ಪರಿಮಳ ಸೂಪರ್ ಆದಿನ ಒಂಜಿ ಪರಿಮಳ ಬರ್ಪುಂಡು. ಖಂಡಿತ ಅವರ ನಿಕುಲು ಇಂಚ ಟ್ರೈ ಮಲ್ಪುಲೆ ಬೊಕ ಖಂಡಿತ ಪನ್ಪರು ಒಂದು ಬಾರಿ ಶೋಕುಂಡು ಮಸಾಲ ಪಂದ್. ತುಲೆ ಇತ್ತೆ ಯಾನ್ ಗ್ಯಾಸ್ ಬಂದ್ ಮಲ್ತೆ. ನಿಕುಲು ಅಂಗಡಿ ಕೊಣಪುನನೆ ಮರಪ್ಪರು ಬಿರಿಯಾನಿ ಪೌಡರ್. ನಮ್ಮ ಇಲ್ಲಲೆ ಮಲ್ಪರಂಡ ಏತ್ ಎಡ್ಡೆವು. ಇತ್ತೆ ಯಾನ್ ಬೊಕ್ಕೊಂಜಿ ಪಾತ್ರೆಡ್ ಮೂಲು ನೀರು ಬೆಚ್ಚಾವರೆ ದೀತೆ. ನೀರು ಬೆಚ್ಚಾಕಿನನೆ ಐಕ್ ಒಂಜಿ ಚಮಚ ಉಪ್ಪು ಪಾಡಿಯ. ಅವೇಡ್ ಬೊಕ ನಮ್ಮ ಒಂಜಿ ಚಮಚದ ಆತನೆಕ್ ನೆಯ್ಯಿ ಪಾಡೋಡು. ಒಂಜಿ ವೇಳೆ ನೆಯ್ಯಿ ಇಜ್ಜಿಂಡ ಎಣ್ಣೆಲ ಆಪುಂಡು. ನೆಯ್ಯಿಟ್ ಮಲ್ತನ ಬೊಕ್ಕ ಮಸ್ತ್ ಒಂಜಿ ಶೋಕ್ ಆಪುಂಡು ಬಿರಿಯಾನಿ ನಮ್ಮ. ಅಂಚೆ ಮೂಲು ನೆಯ್ಯಿ ಪಾಡಿಯ. ಐಕಿತ ತುಲೆ ಒಂಜಿ ಮೂಜಿ ಪಲಾವಿರೆ, ಒಂಜಿ ಚಕ್ರಿ ಫೂಲು, ಅಂಚನೆ ಒಂಜಿ ಎಲೆನ್ಮ ಲವಂಗ, ಒಂಜಿ 10 ಕಾಳು ಎಡ್ಡೆ ಮುಂಚಿ ಪಾಡ್ದು ನಮ್ಮ ಇಂಚ ಬೆರವುಗ. ಉಂದು ನೀರು ತುಲೆ ಇಂಚಿಡು ಅರಿ ನಮ್ಮ ಅರ್ಧ ಗಂಟೆ ಆಂಡ್. ಉಂದಿತ್ತೆ ಫುಲ್ಲು ಐತ ನೀರು ಅರ್ತದು. ಒಂಜಿ ಸಲ ಲುಂಬುಂಡೆ ಅವು ಜಾಸ್ತಿ ಲುಂಬುನ ಬುಡ್ಚಿ ಅರಿನ. ಅವೇನು ನೀರು ಅರ್ತದು ಲುಂಬುದು ಕೊಣಪ್ಪೆಯನ್. ಬೊಕ್ಕ ನಮ್ಮ ಆ ನೀರು ಕೊದ್ದಿನ ಐಕ ಪಾಡ್ಗ ಅವು ಐತೆ ಬೇಯಡ್. ಬೊಕ್ಕೊಂಜಿ ಫ್ರೆಂಡ್ಸ್ ನುಪ್ಪು ಬೇಯರೆ ಜಾಸ್ತಿ ನೀರು ದಿವೊಡ್ಚಿ ತುಲೆ ಐತ ಅರ್ತು ಕೊಣತ್ತೆ. ತುಲೆ ನೀರ್ಲಾತೆ ಒಂದು ಅರಿರ್ದ್ ಅರಿ ಪಾಡ್ನೆತ ಒಂದ್ ಡಬ್ಬಲ್ ನೀರು ದಿಂಡೆ ಅವು ಅರಿತ ಡಬ್ಬಲ್ ನೀರು ದಿಲೆ ಅವೆ ಜಾಸ್ತಿ ನೀರು ದಿವರೆ ಪೋಡ್ಚಿ. ಇತ್ತೆ ಒಂದು ತುಲೆ ಅರಿ ಪಾಡೆ ಹೊರ ಇಂಚ ಮಗ್ತದು ನಮ್ಮ ಮುಚ್ಚಳ ಮುಚ್ಚಿದು ಅವೇನ ಬೇಯರೆ ಬುಡ್ಕ. ಒಂದು ಬೇಗಲ ಬೇಯ್ಪುಂಡು. ಆಯ್ನಾದ ನಿಗುಲು ಮಿಡ್ಲು ಮಿಡ್ಲಿಡ್ ಹೊರ ತೂವೊಂದಿಪ್ಪಲೆ ಅವು ಬೇಯ್ತಣ್ಣಂದು ಇಜನ ಬೇಯ್ತದ ಪೋವು. ಇತ್ತೆ ತುಲೆ ನಮ್ಮ ಒಂದಿನ ಕ್ರಾಸ್ ಮುಚ್ಚಳ ಮುಚ್ಚಿದ್ದು ಜಾಸ್ತಿ ಫುಲ್ ಮುಚ್ಚಳ ಮುಚ್ಚನ ಮುಚ್ಚಿ ಉರ್ಕಾರದು ಪೋಪುಂಡು. ಈತ ಮುಕ್ಕಾಲು ಮುಚ್ಚಳ ಮುಚ್ಚಿದ್ದು ದೀಕ ಒಂದು ಬೇಯಡು ಮಧ್ಯ ಮಧ್ಯಡೊರ ತುಂಡಾಂಡು. ಈತ ನಮ್ಮ ಒಂಜಿ ಮಿಕ್ಸಿ ಜಾರ್ಗ್ ಫ್ರೈ ಮಲ್ತಿತ್ತಿನ ಪೂರಾ ಮಸಾಲನ್ ಪಾಡ್ದು ಸಣ್ಣ ಕಡೆದು ಕೊಣರಡು. ತುಲೈತೆ ಫಸ್ಟ್ ಒಂದು ನೀರುಳ್ಳಿ ಬೊಕ್ಕ ಕಾಯಿ ಮುಂಚಿ ಅಂಚನೆ ಪುದೀನ ಕೊತ್ತಂಬರಿ ಸೊಪ್ಪು ಪೂರಾ ಪಾಡ್ಯ. ಐಕೆ ನಮ್ಮ ಈ ಕೆಂಪು ಮುಂಚಿ ಕೊತ್ತಂಬರಿ ಪೂರ ಫ್ರೈ ಮಲ್ತಿತ್ತ ಅವೆಲ್ಲ ಅವು ಸಾಮಾನ್ಲ ಪಾಡ್ದು ಸಣ್ಣ ಕಡೆದು ಕೊಣರಡು. ನೇನು ಮಸ್ತ್ ಸಣ್ಣ ಆವಡು ಕಡೆಯಿನ. ತುಲೆ ಇತ್ತನೆ ಒಂತೆ ನೀರು ಪಾಡ್ದು ಒಂತೆ ನೀರು ಪಾಡ್ದು ಸಣ್ಣ ಕಡೆದು ಪತಾರ್ಪೆಯಾನ. ತುಲೆ ನೆತ ಕಲರ್ ಅಂಚಿ ರೆಡ್ ಕಲರ್ ಲತ್ತು ಅಂಚಿ ಪಚ್ಚೆ ಕಲರ್ ಲತ್ತು ಪರ್ಫೆಕ್ಟ್ ಅದು ಬಿರಿಯಾನಿದ ಕಲರೇ ಬರ್ತದಂಡು. ತುಲೆ ಪ್ಯಾಕೆಟ್ ಪೊಡಿ ನಿಗುಲು ಇಂಚವರ ಮಲ್ತನ ಖಂಡಿತ ಪ್ಯಾಕೆಟ್ ಪೊಡಿ ಕೊಣಪ್ಪುನನೆ ಮರಪ್ಪುವರು ಬಿರಿಯಾನಿದ ಪೌಡರ್. ತುಲೆ ಇತ್ತೆ ಮೂಲು ಇಂಚಿಡು ಎನ್ನ ನುಪ್ಪು ತುಲೆ ನುಪ್ಪು ಬೇಯ್ತನು ನಮ್ಮ ನೀರು ದೀತನ ಕರೆಕ್ಟ್ ಆತಂಡು. ಜಾಸ್ತಿ ಇತ್ತೆ ನಮ್ಮ ಒಂದಿನ ಅರ್ಪೊಡು ಆಪುಂಡು ಅಂಚ ಜಾಸ್ತಿ ನೀರು ದಿಂಡ ಎಡ್ಡೆ ಆಪುಜಿ. ಇತ್ತೆ ಒಂದಿನ ನಮ್ಮ ಬೇಯ್ತುಂಡು ಅರಿಪುಗ ಇಂಚ ಒಂಜಿ ಜಾಲಿಗೆ ಪಾಡ್ದು ಅರಿಪೊಲಿ ಇಜ್ಜಿನ ಕಬಿಡೊಲಿಲ್ಲ. ಯಾನಿಕೆ ಈ ಜಾಲಿ ಪಾಡ್ದು ಅವಿನ ಅರ್ತೊನ್ವೆ. ಮಸ್ತ್ ಒಂಜಿ ಶೋಕು ಕಮ್ಮೆನೆಲ್ಲ ಬರೋದುಂಡು ಬಾಸುಮತಿ ರೈಸ್ತ. ತುಲೆ ಇತ್ತೆ ಚೂರು ಇಂಚ ನಮ್ಮ ಅವೇನ ಪದರ್ ಪದ ಬುಡ್ಕ ದೇಪಣ ಶೋಕು ನೀರು ಅರಿಯುಂಡು ಬೊಕ ಅವು ಪದ್ರ ಪದ್ರಾದ್ ಬರ್ಪುಂಡು. ನುಪ್ಪು ಒಂಜಿ ಕೊಂಜಿ ಪತ್ತೊನುಜಿ. ದೇಪಣ ನಮ್ಮ ನೇಯ್ಲ ಪಾಡ್ದ ಇಜ್ಜಿನ ಎಣ್ಣೆ ಪಾಂಡಲ ಇಂಚ ನುಪ್ಪು ಪತ್ತೊನುಜಿ ಒಂಜಿ ಕೊಂಜಿ. ಒಂದು ಇಪ್ಪಡು ನೀರು ಅರಿಯೊಂದು ಇಪ್ಪಡು ಸೈಡ್ ಇಪ್ಪಡು ನಮ್ಮ ಮಸಾಲ ರೆಡಿ ಮಲ್ತದು ಬಿರಿಯಾನಿದ ಕಜಿಪು ಎಂಚ ಮಲ್ಪುನ ತೂಕ. ಇತ್ತೆ ಮುಲ್ಪ ತುಲೆ ಬಿಸಲೆ ದೀಯ. ಐಕೆ ಯಾನ್ ಮುಲ್ಪ ನೆಯ್ಯಿ ಪಾಡಿಯ. ಒಂಜಿ 6 ಸ್ಪೂನ್ ಆವು 1/4 ಕಪ್ ನೆಯ್ಯಿ ಪಾಡ್ದು ಐಕ್ 2 ಪೀಸ್ ಚಕ್ಕೆ ಒಂಜಿ ಪಲಾವಿರೆ ಬೊಕ್ಕ ಒಂಜಿ 2 ಲವಂಗ ಪಾಡ್ದು ಚೂರಿಂಚ ಫ್ರೈ ಮಲ್ಪುಗ. ಇತ್ತೆ ನೆಕ್ಕ್ ಒಂಜಿ ಮೂಜಿ ನೀರುಳ್ಳಿ ಆವು ಎಲ್ಯ ಅವೆಲ್ಲ ಪಾಡ್ದು ಇಂಚ ಫ್ರೈ ಮಲ್ಪೊಡು. ಇತ್ತೆ ಒಂಜಿ ಸ್ಪೂನ್ ದಾತ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ನಮ್ಮ ಹೊರ ಪಾಡ್ದ. ಇತ್ತೆ ಮುಲ್ಪ ಆತೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ಯ. ಒಂದಿತ್ತೆ I ಬೊಕ್ಕ ಚೂರು ಚೂರು ಯಾವು ಮಂಜಲ್ದ ಪುಡಿ ಅವೆಡ್ ಬೊಕ್ಕ ಕಡೆದೀತಿನ ಮಸಾಲ ಉಂದೆನ್ ಪಾಡ್ದು ಚೂರು ಫ್ರೈ ಮಲ್ಪೊಡು. ನೆತ್ತೊಟ್ಟಿಗೆ ಮಸಾಲನ ಫಸ್ಟ್ ಫ್ರೈ ಮಲ್ಪೊಡು. ಕೋರಿನ್ ಪಾಡ್ರೆತ್ತು ಫಸ್ಟ್ ಮಸಾಲ ಫ್ರೈ ಮಲ್ಪೊಡುದಿಲೆ ಇಂಚ ನೆಕ್ ಶೋಕು ಫ್ರೈ ಮಲ್ಪೊಡು. ಮುಲ್ಪ ತೂಲೆ ಫ್ರೆಂಡ್ಸ್ ಯಾನ್ ಟೊಮೆಟೊ ಪಾಡ್ದಜಿ ನಿಕುಲು ತೂದಿಪ್ಪರೆ ಯಾನ್ ಟೊಮೆಟೊನ್ ಯೂಸೇ ಮಲ್ದಜಿ. ಅಂಚನೆ ಪುಳಿಲ ಪಾಡ್ದಜಿ ನಮ ಮುಲ್ಪ ಕೊಜಪ್ಪು ಪಾಡ್ದ ಪಂಡ ದಹಿ ಪಾಡ್ದ. ಅಂಚಾದ್ ಮುಲ್ಪ ನಮಕ್ ಟೊಮೆಟೊ ಆವಡ್ ಪುಳಿತ್ತ ಅವಶ್ಯಕತೆ ಇಜ್ಜಿ. ಬೊಕ್ ಇತ್ತೆ ನಮ ಕೋರಿನ್ಲ ಪಾಡ್ಗ ನಮ್ಮ ಕಡೆ ಮಿಕ್ಸ್ ಮಲ್ತಿದ್ದಿತ್ತದ ಆ ಕೋರಿನ್ಲ ಪಾಡ್ದು ಶೋಕು ಮಿಕ್ಸ್ ಮಲ್ಪುಗ. ಫಸ್ಟಿಗೆ ನಮ್ಮ ಅರೆಪ್ಪುನು ಚೂರು ಫ್ರೈ ಮಲ್ತಂಡ ಅವು ಬೊಕ್ಕಲ ಟೇಸ್ಟ್ ಎಡ್ಡೆ ಕೊರ್ಪುಂಡು ಬಿರಿಯಾನಿಗೆ. ತುಲೆ ಇಂಚ ಒಂದೆಲ್ಲ ಮಿಕ್ಸ್ ಮಲ್ತೊನ್ಗ. ಇತ್ತೆ ನಮ್ಮ ಅವೇ ಮಿಕ್ಸಿ ಜಾರನ್ನು ಚೂರು ತೊರಲ್ತದ ಐಕ ಕೂಟುಗ ಒಂಜಿ ಅರ್ಧ ಗ್ಲಾಸ್ ಅವು ಆತೆ ನೀರು ಬೊಕ್ಕ ಜಾಸ್ತಿ ನೀರು ಪಾಡ್ರೆ ಪೋಡ್ಚಿ ದೆಪ್ಪಂಡ ಬ್ರಾಯ್ಲರ್ ಕೋರಿ ನೀರು ಬುಡ್ಪುಂಡು ಒಂಜಿ ಬೊಕ್ಕ ನಮಕ್ ಬಿರಿಯಾನಿದ ಒಂದು ಗಸಿ ನಮಕ್ ತೆಲ್ಪು ಅವರೆ ಬಲ್ಲಿ ಅವು ದಪ್ಪನೆ ಇಪ್ಪೊಡು ಅಪಗನೆ ಟೇಸ್ಟ್. ಇತ್ತೆ ಉಂದೆನ್ ಇಂಚ ಮಿಕ್ಸ್ ಮಲ್ತದ ಮುಚ್ಚಳ ಮುಚ್ಚಿದ ಬುಡ್ಕ ಒಂದು ಐನ ಬೇಯಡವು ಬೊಕ್ಕೊಂಜಿ ಮಿಡ್ಲು ಮಿಡ್ಲುಡೊರ ನಿಗುಲು ಮಗ್ತೊಂದಿಪ್ಪುಲೆ ಒಂಜಿ ರಡ್ಡ್ ಸಲ ತುಲ ಒಂದಿತ್ತೆ ಕೊದ್ದಿಯೊಂದುಂಡು ತುಲೆ ಇಂಚ ಒರ ಮಿಡ್ಲುಡೊರ ಇಂಚ ಮಗ್ಪೊಡು. ಇತ್ತೇನು ಕೂಡ ಅಂಚನೆ ಮುಚ್ಚಳ ಮುಚ್ಚಿದ ದೀಪೆ. ಇತ್ತೆ ನಮ್ಮ ನನೊಂಜಿ ಪ್ಯಾನ್ ಒಂತೆ ತಾರೆದೆಣ್ಣೆ ಪಾಡೊಂದುಲ್ಲೆ ನಿಕುಲು ಓ ಅಡಿಗೆ ಯೂಸ್ ಮಲ್ಪರ ಅವೇ ಎಣ್ಣೆ ಪಾಡ್ಲೆ. ನಮಕ್ ಇತ್ತೆ ಮೂಲು ನೀರುಳ್ಳಿ ಕಟ್ ಮಲ್ತೀವೊಂದೆ ಒಂಜಿ ರಡ್ಡ್ ನೀರುಳ್ಳಿ ಕಟ್ ಮಲ್ತೀವೊಂದೆ ಉದ್ದುದ್ದ ಕಟ್ ಮಲ್ತೀವೊನುಡು ಅವೇನು ನಮ ಒಂದು ಕಂದು ಬ್ರೌನ್ ಬನ್ನೇಟ ಫ್ರೈ ಮಲ್ಪೊಡು ಶೋಕು ಫುಲ್ ಬ್ರೌನ್ ಆವೊಡು. ಇತ್ತೆ ತುಲೆ ಇಂಚಿಡ್ ನಮ್ಮ ಕಚ್ಪು ರೆಡಿ ಆಂಡ್ ಬಿರಿಯಾನಿದ. ನಮ್ಮ ಇತ್ತೆ ಗ್ಯಾಸ್ ಬಂದ್ ಮಲ್ತದ ಬುಡ್ಕ. ಇಂಚಿರ್ತುಲೆ ಒಂದು ನೀರುಳ್ಳಿಲ ಬ್ರೌನ್ ಆವೊಂದು ಬತ್ತುಂಡು ನನೊಂತೆ ಬ್ರೌನ್ ಆವೊಡು ಒಂದು ಯಾವುಜಿ. ಇತ್ತೆ ತುಲೆ ಒಂದು ಬ್ರೌನ್ ಆಂಡ್ ಇತ್ತೆ ನಮ್ಮ ಒಂಜಿ ಪ್ಲೇಟಿಗೆ ಉಂದೆನ್ ದೆತ್ತಿ ಒನ್ಗ ಖಾಲಿ ನೀರುಳ್ಳಿ ಮಾತ್ರ ಇತ್ತೆ ಎಣ್ಣೆ ಬೊಡ್ಚಿ ನೀರುಳ್ಳಿನ ಮಾತ್ರ ನಮ್ಮ ಒಂಜಿ ವಾಟಿಡ್ ದೆತ್ತಿ ಒನ್ಗ. ಬೊಕ್ಕ ಆ ಎಣ್ಣೆನ್ಲ ಸಪ್ರೇಟ್ ಬೇತೆ ಒಂಜಿ ವಾಟಿಗೆ ತಮೆತ ದಿವೊಂಗ ನನ ಅವು ಎಣ್ಣೆ ಬೊಡ್ಚಿ ನಮಕ್. ನೆಕ್ಸ್ಟ್ ನಮಕ್ ನೆಯ್ಟ್ ಯೂಸ್ ಮಲ್ಪ. ಇತ್ತೆ ಅವು ಎಣ್ಣೆ ಯಾನ್ ದೆತ್ತೊಂಡೆ ಬೇತೆ ವಾಟಿಗೆ. ಇತ್ತೆ ಮುಲ್ಪ ಒಂಜಿ ರಡ್ಡ್ ಸ್ಪೂನ್ ದಾತ್ ನೆಯ್ ಪಾಡಿವೆ. ಇತ್ತೆ ನಮ ಒಂದು ನೆಯ್ ಬೆಚ್ಚಾಕಿನ ದ್ರಾಕ್ಷಿ ತುಲೆ ಉನ್ಗೆಲ್ ದ್ರಾಕ್ಷಿ ಉಂದೆಲ್ಲ ಚೂರು ಫ್ರೈ ಮಲ್ಪೊಡು. ಒಂದು ಬೋಡಾಂಡ ಪಾಡೊನೊಲಿ ಬೊಡ್ಚಿಂಡ ಬೊಡ್ಚಿ ಆಂಡ ಟೇಸ್ಟ್ ಎಡ್ಡೆ ಕೊರ್ಪುಂಡು. ಮಿಡ್ಲು ಮಿಡ್ಲುಡ್ ಬಿರಿಯಾನಿ ತಿನ್ನಾಗ ಶೋಕ್ ಆಪುಂಡು. ಬೊಕ್ಕ ತುಲೆ ಒಂದು ಬೀಜ ಉಂದೆಲ್ಲ ಅಂಚನೆ ಚೂರು ಫ್ರೈ ಮಲ್ತದು ನಮ್ಮ ಉಂದೆಲ್ಲ ಒಂಜಿ ಪ್ಲೇಟಿಗೆ ದೆತ್ತಿ ಒನ್ಗ. ನಮಕ್ ಲಾಸ್ಟ್ ಒಂದು ಬಿರಿಯಾನಿ ಸಜಾವನಗ ಶೋಕ್ ಪಾಡ್ರೆಗ್ ಶೋಕ್ ಆಪುಂಡು ಒಂದು ಬೀಜ ದ್ರಾಕ್ಷಿ ಪೂರ ತುಲೆ ಇತ್ತೆ ಉಂದೆನ್ ಪೂರ ಒಂಜಿ ಪ್ಲೇಟಿಗೆ ದೆತ್ತಿ ಒಂಡೆ. ಅಂಚನೆ ಆ ಒಂದು ತುಲೆ ಫ್ರೈ ಪ್ಯಾನ್ ಇತ್ತಿನ ನೆಯ್ಯಿಲ್ಲ ಒಂಜಿ ವಾಟಿಗೆ ದೆತ್ತಿ ಒಂಡೆ ಅವು ದಾಯಿಗಂದು ಬೊಕ್ಕ ಪನ್ಪೆ. ಇತ್ತೆ ತುಲೆ ನಮ್ಮ ಒನ್ಪು ಶೋಕು ನೀರು ಅರಿತು ಪದ್ರ ಪದ್ರಾದು ಬೊಯ್ದುಂಡು ತುಲೆ ಬಾರಿ ಶೋಕ್ ಆತುಂಡು. ನಮ್ಮ ಇತ್ತೆ ಅಪಂಡ ಬಿರಿಯಾನಿ ಸೆಟ್ ಮಲ್ಪುನ ಎಂಚ ತೂಕ. ಇತ್ತೆ ಮೂಲೊಂಜಿ ಅಗೇಲದ ಪಾತ್ರೆ ದೆತ್ತೊಂದೆ ಯಾನ್ ನಿಕ್ಲೆ ಒಂಜಿ ಲೇಯರ್ ಯಾನ್ ಸೆಟ್ ಮಲ್ತು ತೋಜ್ಪಾವೆ. ಇತ್ತೆ ನಮ್ಮ ಒಂಜಿ ಲೇಯರ್ ನುಪ್ಪು ಪಾಡೊಡು ಇಂಚನೆ ಶೋಕು ಪದ್ರ ಪದ್ರಾದ ನುಪ್ಪು ಪಾಡೊಡು. ನಿಕುಲು ಬೋಡಾಂಡ ಒಂದಿನ ರಡ್ಡ್ ಮೂಜಿ ಲೇಯರ್ಲ ಮಲ್ಪೊಲಿ ಯಾನ್ ನಿಕ್ಲೆಗ್ ಮುಲ್ಪ ಒಂಜಿ ಲೇಯರ್ ಆದ್ ತೋಜ್ಪಾದೆ. ಇತ್ತೆ ತುಲೆ ಒಂತೆ ನುಪ್ಪು ಪಾಡಿಯೆ ಅವೇಡ್ ಬೊಕ್ಕ ನಮ್ಮ next neck fry ಮಲ್ತ್ ದೀವೊಂದಿನ ನೀರುಳ್ಳಿ ತುಲೆ ಒಂದೇನು ಒಂದು ಮಿಡ್ಲು ಮಿಡ್ಲುಡ್ ತಿನ್ನಾಗ ಬಿರಿಯಾನಿ ಸೂಪರ್ ಟೇಸ್ಟ್ ಕೊರ್ಪುಂಡು. ಅಂಚನೆ ಮಸ್ತ್ ಕಮ್ಮೆನೆಲ್ಲ ಬರ್ಪುಂಡು. ಒಂದು ನೀರುಳ್ಳಿ ನೆಯ್ಟೆ ಫ್ರೈ ನೀರುಳ್ಳಿ ತಾರದೆಣ್ಣೆಡ್ ಫ್ರೈ ಮಲ್ದ ಅಂಚ. ಬೊಕ್ಕ ತುಲೆ ಒಂದು ಚೂರು ಕಟ್ ಮಲ್ತಿ ಒಂದಿನ ಕೊತ್ತಂಬರಿ ಸೊಪ್ಪು ಅವೇಡ್ ಬೊಕ್ಕ ನಮ್ಮ ಬೀಜ ಒಂದು ಕೋರಿನ ಪಾಡ್ಗ. ಬೊಕ್ಕ ಬೀಜ ಪಾಡೊಡು. ಬೀಜೆಲ್ಲ ಫ್ರೈ ಮಲ್ತಿತ್ತಿನ ಅವೆಲ್ಲ ಪಾಡ್ರೆ ಉಂಡು. ಇತ್ತೆ ತುಲೆ ಕೋರಿ ಒಂದು ಮಸಾಲ ಜಾಸ್ತಿ ಗಸಿ ಪಾಡೊಡ್ಚಿ ಐತ ಒಂತೆ ಅರೆಪ್ಪುದೊಟ್ಟು ಪೀಸ್ ಪಾಡ್ಲೆ. ಬೊಕ್ಕ ಕೂಡ ಐತ ಮೇಲು ಒಂಜಿ ಲೇಯರ್ ಕೂಡ ಇಂಚನೆ ನುಪ್ಪು ಪಾಡ್ದು ಸೆಟ್ ಮಲ್ತೊನೊಡು ನಮ್ಮ ತುಲೆ ಇಂಚ ಪದ್ರ ಪದ್ರ. ಇಂಚನೆ ನಮಕ್ ಒಂಜಿ ರಡ್ಡ್ ಮೂಜಿ ಲೇಯರ್ ಮಲ್ತೊನೊಲಿ ಯಾ ಮುಲ್ಪ ಒಂಜಿ ಲೇಯರ್ ನಿಕ್ಲೆ ಮಲ್ತ್ ತೋಜ್ಪಾವೊಂದುಲ್ಲೆ. ಇತ್ತೆ ನಮ್ಮ ತುಲೆ ಮುಲ್ಪ ನೆಕ್ಸ್ಟ್ ಕೂಡ ಅಂಚನೆ ಸೇಮ್ ನೀರುಳ್ಳಿ ಬೊಕೊಂಜಿ ಫ್ರೆಂಡ್ಸ್ ಯಾ ಮೂಲು ಕಲರ್ ಪಾಡ್ದು ಒವ್ವೆ ನುಪ್ಪು ಪೂರ ರೆಡಿ ಮಲ್ತೊಂದಿಜ್ಜಿಂಡ ಕೇಸರಿ ಕಲರ್ ಪಾಡ್ದು ಉನ್ಪು ರೆಡಿ ಮಲ್ಪೊಲಿ. ಐಕೆ ಆ ಮೂಲು ದಾತ ಮಲ್ತೆ ಒಂತೆ ಕ್ಯಾರೆಟ್ನ್ ಸಣ್ಣ ಕೊಚ್ಚಿದ್ ಅವೆನ್ ಚೂರು ಮೇಲ್ ಪಾಡ್ಯ ಡೆಕೋರೇಟಿವ್ ಆದ್ ಇಪ್ಪಡಂದ್. ಬೊಕ್ಕ ತೂಲೆ ಕೊತ್ತಂಬರಿ ಸೊಪ್ಪು ಕೂಡ ಮೇಲ್ಗ್ ಚೂರು ಪಾಡ್ಯ. ಇತ್ತೆ ನಮ ಉಂದು ಬೀಜ ದ್ರಾಕ್ಷಿ ಪೂರ ಫ್ರೈ ಮಲ್ತಿತ್ತ ಅವೆನ್ಲ ಇಂಚ ಪಾಡೊಡು. ಅವು ಮಿಡ್ಲ್ ಮಿಡ್ಲ್ಡ್ ತಿನ್ನಗ ಮಸ್ತ್ ಒಂಜಿ ಖುಷಿ ಆಪುಂಡು ಬೀಜ ದ್ರಾಕ್ಷಿ ಪೂರ ನಿಕ್ಲೆಲ ಇಷ್ಟ ಆಂಡಂದ್ ಎನ್ನುವೆ. ಇತ್ತೆ ಮೇಲ್ಗೆ ಅಂತುಲೆ ಇಂಚ ನೆಯ್ಯಿ ಉಂದು ಎಕಡೆ ನೆಯ್ಯಿ ದೆತ್ತಿ ದೆತ್ತತ ಲಾಸ್ಟ್ ಫ್ರೈ ಪ್ಯಾನ್ ಡೋರಿನ ಅವೆನ್ ಇಂಚ ಮೇಲ್ಗ್ ಒಂಜಿ 3 ಸ್ಪೂನ್ ದಾತ್ ಪಾಡೊಡು. ಬೊಕ್ಕ ರೋಸ್ ವಾಟರ್ ಇತ್ತಂಡ ಅವುಲ ಆಪುಂಡು. ಇತ್ತೆ ತುಲೆ ಮುಲ್ಪ ಗೆಂಡ ಒಂಜಿ 2 ಪೀಸ್ ಗೆಂಡ ದಿಯೊಂಡೆ ಐಕ್ ಚೂರು ನೆಯ್ಯಿ ಪಾಡ್ದ್ ನಮ ಮುಚ್ಚಳ ಮುಚ್ಚಿದ್ ಬುಡೊಡು. ಅವು ಐತ ದಮ್ಮು ಮಸ್ತ್ ಒಂಜಿ ಕಮ್ಮೆನ ಕೊರ್ಪುಂಡು ನಮ್ಮ ಬಿರಿಯಾನಿಗ್. ತುಲೆ ಇತ್ತೆ ನಮ್ಮ ಬಿರಿಯಾನಿ ರೆಡಿ ಆಂಡ್. ಒವ್ವೆ ಒಂಜಿ ಪ್ಯಾಕೆಟ್ ಮಸಾಲ ಇಜ್ಜಂದೆ ನಮ್ಮ ಇಲ್ಲಡೆ ಒಂಜಿ ಬಿರಿಯಾನಿ ಮಸಾಲ ರೆಡಿ ಮಲ್ತ. ಟೇಸ್ಟ್ ಅಂತೂ ಖಂಡಿತ ನಿಗುಲು ಹೊರ ತಿಂಡ ಮರಪ್ಪಯರು ನನೊರ ನನೊರ ಮಲ್ಪರು. ಮಸ್ತ್ ಈಸಿ ಉಂಡು ಬಾರಿದಲ ನಮ್ಮ ಇಲ್ಲಡೆ ಇತ್ತಿನ ಕೆಲವು ಸಾಮಗ್ರಿ ಪಾಡ್ದು ನಮ್ಮ ಒಂದೇನು ಮಲ್ಪೊಲೆ. ತುಲೆ ಇಂಚ ಒಂಜಿ ಸೈಡ್ ಇರ್ದೆ ದೆತ್ತಂಡ ಆಂಡ್ ನಮ್ಮ ಬಿರಿಯಾನಿ ರೆಡಿ ಆಂಡ್. ನಿಗ್ಲೆ ಇಷ್ಟ ಆಂಡಂದು ಎನ್ನುವೆ. ಇತ್ತೆ ತುಲೆ ಯಾನೊಂಜಿ ಸಪ್ರೇಟ್ ಅದು ಸಿಂಗಲ್ ಆದ್ ಒರಿಯಾಗ ಕೊರ್ಪುನಂಡ ಇಂಚನೆ ಒಂಜಿ ಪಾತ್ರೆಗ್ ಇಂಚ ಪಾಡ್ದು ಸೇಮ್ ನೀರುಳ್ಳಿ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಬೀಜ ದ್ರಾಕ್ಷಿ ಬೊಕ್ಕ ಐತ ತುಲೆ ಕೊಜ ಒಂದು ಕಜಿಪ್ಪು ತುಂಡು ಕೋರಿದ ಒಂತೆ ಗಸಿ ತೊಟ್ಟು ಕಜಿಪ್ಪು ಪಾಡ್ದು ಸೇಮ್ ಅಂಚನೆ ಮಲ್ತುದ್ಲ ನಮಕ್ ಸರ್ವ್ ಮಲ್ಪೊಲಿ. ಮಸ್ತ್ ಖುಷಿ ಆಪುಂಡು. ಆತೇ ಒಂಜಿ ನಿಕುಲು ಕಮ್ಮೆನಲ ಅಂಚನೆ ಟೇಸ್ಟ್ ಲ ಅಂಚನೆ ಖಂಡಿತ ರೆಸ್ಟೋರೆಂಟ್ ಪೋದು ನಮ ತಿನ್ಲೆಕ್ಕನೆ ಟೇಸ್ಟ್ ಬರ್ಪುಂಡು. ನಿಕ್ಲೆ ಖಂಡಿತ ಇಷ್ಟ ಆಪುಂಡು. ಕಮ್ಮೆನಂತೂ ಸೂಪರ್ ಇತ್ತೆ ಇಡೀ ಇಲ್ಲ್ ಎಂಕಲ್ನ ಕಮ್ಮೆನ ಬರೊಂದುಂಡು ಆತ್ ಶೋಕಾದ್ ಒಂಜಿ ಕಮ್ಮೆನಲ ಬರೊಂದುಂಡು. ಖಂಡಿತ ನಿಗುಲು ಒರ ಮಲ್ತುದು ಎಂಚ ಆತುಂಡು ಪನ್ಲೆ ಎಂಕ್ ಕಮೆಂಟ್ ಮಲ್ಪರೆ ಮರಪೊಡ್ಚಿ. ಅಂಚನೆ ನಿಕ್ಲ್ನ ಫ್ಯಾಮಿಲಿ ಫ್ರೆಂಡ್ಸ್ ನಕ್ಲೆ ಪೂರ ಶೇರ್ ಮಲ್ಪುಲೆ. ನಿಕುಲು ನನ್ನ ಎನ್ನ ಚಾನಲ್ ಗ್ ಸಬ್ಸ್ಕ್ರೈಬ್ ಮಲ್ದಿಜಾಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಕ್ಲಿಯರ್ ಅತ್ತ ಫ್ರೆಂಡ್ಸ್? ಬಿರಿಯಾನಿ ಐತೊಟ್ಟೊಂಜಿ ರಾಯ್ತ ಬೊಕ್ಕ ಐತನೇ ಗಸಿ ಇಂದು ಇತ್ತಂಡ ಓಲ ನಮಕ್ ಬೊಡ್ಚಾವು ಒಣಸ್ದ ಅಗತ್ಯ ನೇಜಿ. ಆತ್ ಒಂಜಿ ತೂನಗನೆ ತಿನ್ಕ ತಿನ್ಕ ಪನ್ಪು ಆಪುಂಡು. ಖಂಡಿತ ನಿಗುಲೊರ ಟ್ರೈ ಮಲ್ಪುಲೆ. ಅಂಚನೆ ಪೂರಕ್ಲೆ ಶೇರ್ ಮಲ್ಪರೆ ಮರಪೊಡ್ಚಿ. ನಿಕ್ಲೆ ಮಾತೆರೆಗ್ಲ ಈ ಎನ್ನ ವಿಡಿಯೋ ತೂಯಿನೈಕ್ ಮಸ್ತ್ ಧನ್ಯವಾದ.